ವಿಶಿಷ್ಟವಾಗಿರುವಂತಹ ವೇಷಭೂಷಣಗಳ ಜೊತೆಗೆ ಹಾವಭಾವಗಳ ಜೊತೆಗೆ ಅತ್ಯದ್ಭುತವಾಗಿರುವಂತಹ ಅಬ್ಬರದ ಕುಣಿತದ ಜೊತೆಗೆ ಇಡೀ ವಿಶ್ವದಾದ್ಯಂತ ಪ್ರಸಿದ್ಧಿಯನ್ನ ಪಡೆದುಕೊಂಡಿರುವಂತಹ ನಮ್ಮ ಮಂಗಳೂರಿನ ಹುಲಿಯ ತಂಡ ಈ ಸಲ 30 ವರ್ಷದ ಸಂಭ್ರಮಾಚರಣೆ ಬರ್ಕೆ ಫ್ರೆಂಡ್ಸ್ ಪ್ರಾರಂಭ ಆಯ್ತು ದಾದಾ ವರ್ಷ ಪಣ್ಣಗೆ ಎಂಕ್ಲೆಗೆ ನೆಟ್ಟ ಪಿರಡೊಂಜಿ ಇವತ್ತು ಆಯುಷ ಎಂಕ್ಲೊಂಜಿ ಜೆತ್ತಿಲೆಕ್ಕ 30 ವರ್ಷಕ್ಕೆ ಎಂಕ್ಲೊಂಜಿ ಕಣಪಿನೊಂಜಿ ಪಿಲಿತೊಂಜಿ ಪೊರ್ಲುನು ಎಡ್ಡೆ ವಿಜೃಂಭಣೆ ಕೊನೋಡು ಪಂಪಿನೊಂಜಿ ಕುಡಲ ಎಂಕ್ಲಿನ ಬಯಕೆ ಸುಚೀಂದ್ರ ವಿ ಅಮೀನ್ ಈ ಒಂಜಿ ಜರ್ನಿ ಎಂಚೆತ್ತಿನ ಇದ್ರೇಗ ಬರ್ಕೆ ಫ್ರೆಂಡ್ಸ್ ಎಂಕುಲು ಕೊಂಚ ಎದ್ದನ್ನೊಟ್ಟಿಗೆ ಬತ್ತೆ ಹಾಕ ಎಂಕುಲೊಂಜಿ ಎಲ್ಲೆ ಬೇಲ ಮಂತೊಂದಿತ್ತ ಐದು ಮೆರನೊಟ್ಟಿಗೆ ಕೊಂಚ ಸೇರಿ ಹಾಕ ಎಂಕುಲೊಂಜಿ 10-50 ಜನಕ್ಕೆ ಹೆಲ್ಪ್ ಅನ್ತಾರೆ ಶುರು ಅಂತ ಕಿಶನ್ ಅಣ್ಣ ಫಸ್ಟ್ ಪಿಲಿ ಜಪಡಾನಾಗ ಪಿಲಿಟಿ ಜಪಡಾತಿನೇ ಎಂಕ್ಲು ಟೋಟಲ್ ಒಂಜಿ 14 ಜನ ಸೆಟ್ ಆದ ಎಂಕ್ಲೆ ಪಿಲಿಪಾಡಿ ಪೂರ ಅಪ್ಪಗ ಆ ಟೈಮ್ ಕುದ್ರೋಳಿ ದೇವಸ್ಥಾನಾಗ ಎಂಕ್ಲು ಪಿಲಿ ಜಪಡಾನ ಪಿಲಿತ ಸಂಖ್ಯೆಲ ಕಮ್ಮಿ ಆದ ಜನಕ್ಲಡ ಕಾಸಿಜ್ಜಿ ಪಿಲಿ ಜಪಡಾವಂಚಿನ ಒಂಜಿ ಪಿಲಿ ಕಿತ್ತು ಖರ್ಚಾವು ಇಲ್ಲ ಗ್ಯಾಸ್ ಲೈಟ್ ತುಂಬ ಒಂದು ಐತ ಲೈಟ್ ಇಡು ರಾತ್ರಿ 11 ಗಂಟೆ ಮುಟ್ಟಲ್ಲ ತಾಸೆ ಬೊಟ್ಟು ನೀ ಕಲೆಕ್ಷನ್ ಅವಡತ್ ಎದ್ದನೇ ಬತ್ತಿವಾಗ ಪನ್ಪಿನ ಬರ್ಚಿ ಈ ತಾಸದಾಗ ನಡ್ತೊಂಡ್ ಪೋಯಾರ ಇಜ್ಜಿ ಬಸ್ ಪೂರ ಪೋಷ್ ಹೈ ಪೋಷ್ ಅಂಡೆ ದುಮ್ಮೆಂಗ್ಲು ಗೋರಿ ಗುಡ್ಡೆ ಅವು ಗುಡ್ಡೆ ಉಂಡು ಗುಡ್ಡೆ ಒಂದು 11 ಗಂಟೆ ಮುಟ್ಟ ಎಂಗ್ಲ ಪಿಲಿ ಮಾರ್ಗಡೆ 10 ರೂಪಾಯಿಲ ಬೆಜ್ಜು 9 ರೂಪಾಯಿಲ ಬೆಜ್ಜು ಪೂರ ಬರ್ಕೆ ಫ್ರೆಂಡ್ಸ್ ಗುಡೊಂಜಿ ಈತದ ಜವನಿರಿಗೆ ಬಾರಿ ಒಂಜಿ ಇಷ್ಟ ಪನ್ನಾಗ ನಿಕಲ ಒಂಜಿ ಆ ಒಂಜಿ ಬಾರಿ ಪುರ್ಲುದ ಗರ್ದದ ಗಮ್ಮತ್ತ ಒಂಜಿ ನಲಿಕೆ ಐತೊಟ್ಟಿಗೆ ಕುರಿ ಹಾಕು ನಂಚಿನ ಮುಡಿ ಹಾಕು ನಂಚಿನ ಒಂಜಿ ವಿಚಾರ ಈ ರತ್ತೆನ್ಮ ಕುರಿ ಹಾಕಿನ ರೆಕಾರ್ಡ್ ಉಂಟು ಇತ್ತೆ ಪುರ ಮುಡಿ ಉಳ್ಳೇರು ನಮ್ಮೆಟ್ ಹಾಕ್ವೇರು ಈ 30 ವರ್ಷ ಆಂಡಲ ನನ್ನಲ್ಲ ಈತ ಏತೆ ತಂಡ ಬತ್ತನಲ್ಲ ನಿಕಲ ತಂಡ ಮುಂಚೂಣಿಡು ಬತ್ತು ಎಂಕುಲು ಮಲ್ಪೊಂಡು ಎಂಕ್ಲಿಗೆ ಗೆಡ್ಡೆ ಅಂತ ತೋಜಲು ಎಂಕುಲು ಬೊಕ್ಕರ ಬಗ್ಗೆ ಏರಗಳ ತರಗೋಡು ಎಂಕುಲು ದೇವಸ್ಥಾನ ಎಂಕುಲು ಮಲ್ಪೊಂಡು ಕುದುರೆ ಕ್ಷೇತ್ರಕ್ಕೆ ಎಂಜಿ ಎಡ್ಡೆ ಅವಡು ಊರ್ದ ಜನಕ್ಕೆ ಗೆಡ್ಡೆ ಅವಡು ಪಿಲಿತ ವಿಷಯ ಟ್ರೆಂಡ್ ಸೆಟ್ ಮಂದಿ ಬರ್ಕೆ ಫ್ರೆಂಡ್ಸ್ ನಾಟ್ ಓನ್ಲಿ ಹೈಫೈ ಸ್ಟ್ಯಾಂಡರ್ಡ್ ಆಯ್ನಂಚಿನ ಪಿಲಿತ ವಿಷಯ ಮಾತ್ರ ತಂದೆ ಆ ಧಾರ್ಮಿಕತೆ ಒರಿಪೊಂದು ಬರೋದು ಪ್ರತಿ ಒಂಜಿ ಕಾರ್ಯಕ್ರಮ ನಮ್ಮ ದೇವರನ್ನ ಎದುರ್ದಿದ್ದು ಮಂತೊಂದು ಬೈದ ಆಯ್ತು ಶುದ್ಧ ಅದು ಮಂತೊಂದಿತ್ತ ಪ್ರತಿ ಒಂಜಿ ಕಾರ್ಯಕ್ರಮನ ಶುದ್ಧ ರೀತಿ ಅಂಚಾದ ಅವು ಪ್ರತಿ ಒಂಜಿಕ್ಲ ಈಗಲ ಸಂಸ್ಕೃತಿ ಇಲ್ಲ ಎಂಕಲ್ ನಮ್ಮ ಜಿಲ್ಲೆದ ಅಂದೇನು ಮಂತೊಂದು ಎಂಚ ದುಂಬುರ್ದು ಎಂಚ ಬೈದ ಅವೇನು ಕಲೆಯನ್ನು ಒರಿಪೊಂದು ಬೈದ ಅವೇನು ಎಂಕಲ್ ಅಳವಡಿಸೊಂದು ಬೈದ 30 ವರ್ಷದ ಒಂದು ಜರ್ನಿ ಬರ್ಕೆ ಫ್ರೆಂಡ್ಸ್ ಎಸ್ ದಾದಾ ನನಗೆ ಈ ವರ್ಷ ಪ್ರತಿ ದಾನಿನ ಲೆಕ್ಕ ಮಾತ ಬರ್ತದೆ ಸೊಂದಿನ ದೀತೆ 30 ವರ್ಷ ಟೆಕ್ನೆ ಪೊರ್ಲುಡು ದೀತೆ ಎಂಗ್ಲೇನ್ ತರ ತಗ್ಗಾರ ವಾ ವಿಷಯಗಳೆಲ್ಲ ಮುಟ್ಟಿಗ್ಯಾರ ಆಕ್ಲೇನ್ ಪೊರ್ಲುಡು ಆಕ್ಲೇನ ಆರೋಗ್ಯ ಅವಾರ್ಡ್ ಆಕ್ಲೇನ ಇಲ್ಲದ ಸಮಸ್ಯೆ ಅವಾರ್ಡ್ ಪೊರ್ಲುಡು ತೋಡು ಬಂದು ಎಂಗ್ಲಿ ಶಾರದಾ ಅಂತ ಎರಡು ನಟ್ಟು